Tulunadu ಅನೇಕ ಜನಕುಲು ಬಂತೇರಿ ಒಂದು ಕೋಮು ಸಂಘರ್ಷ, ಕೋಮು ದ್ವೇಷದ ಊರೊಂದು. ಓಲ್ಲ ಮುಲ್ಪ ಕೋಮು ಗಲಭೆ ಆತನ್ನೇ ಇಜ್ಜಿ. ತುಳುನಾಡು ಜನಾಂಗ ಜನಾಂಗ ದ್ವೇಷ, ಧರ್ಮ ಧರ್ಮ ದ್ವೇಷ ಅಂದ ಸಾದಿ ಸಾದಿ ಪುನಃ ಬೋಡಿತ್ತಾನೆ, ಇಲ್ಲ ಇಲ್ಲಡೆ ಪೊಕ್ಕುದು ಕಟ್ಪೊಡ್ತಾನೆ, ದೇವಸ್ಥಾನ ಚರ್ಚಿಲ್ ಪೊಡಿಯ ಹೊಡಿತಾನೆ. ಓಲ ಒಂಜಿ ಸಾದಿಯ ಪೋಪನಾಗ, ಬಸ್ ಕಾಪುನಾಗ, ಅಂಗಡಿ ಬಂದು ಮನ್ಪನಾಗ, ಬರಿ ತುತ್ತುದು ಕುತ್ತುದು ಕೋಮು ಸಂಘರ್ಷ ಪನ್ಪುನಂಚಿನ ಪೋಸ್ಟರ್ ಬಾರ್ದನಂಚಿನ ಸಮಾಜ ಬಂದುಲೈನಿ. ಇನಿ ಕೋಮು ಸಂಘರ್ಷ ಮೂಲು ಓಲ ಹಾಲಾತಜಿ. ಹಾಲಾತಂಡ ಒಂಜಿ ರಾಜಕೀಯ ಪಕ್ಷದ ಕುತಂತ್ರದ ವಿಚಾರಗೂ ಪವಿತ್ರವಾಯಿನಂಚಿನ ಸಮಾಜ ಬಲಿಯಾತನೆ. ದೈವ ದೇವರ ಓಡಿತ್ತನಂಚಿನ ಸಾಮರಸ್ಯ ಇನಿ ಮಾನವಗ ದಾಯ ಬರ್ಚಿ ಪನ್ಪುನಡೆಗೆ ಪ್ರಶ್ನೆ. ಪೂರೆಟ್ಲ ಒಂಜಿ ಜಾತಿ ಪನ್ಪುನ ವ್ಯವಸ್ಥೆ ಉಂಡು. ಅಂಡ ಇನಿ ಪ್ರಕೃತಿ ಸಮತೋಲನದ ಮುಖಾಂತರ ಐನೊಂಜಿ ವ್ಯವಸ್ಥಿತವಾದ ಕೊನುಪುನವು ಈ ಪ್ರಕೃತಿದ ಬೇಲೆ. ಧರ್ಮ ಒವ್ವೇ ಒಪ್ಪಡಿ, ಅಪ್ಪೆ ತೋಜೈನ ಧರ್ಮನು ಪಾಲಿಸವನಿತ್ತ ಮುಖಾಂತರ ಅಪ್ಪೆನ ಋಣ ಸುಂದರೆತ್ತನಂಚಿನವೇ ಧರ್ಮ ಅಂದ್ ಪನ್ಪೇರು ನಮ್ಮ ಹಿರಿಯಾಕ್ಲು. ಪ್ರೀತಿದ ಬಾಲ್ದನಂಚಿನ ಈ ಒಂಜಿ ಮನ್ನೆ ಬಂದುಲೇ ನೀನು ಹಾಲು ಮನ್ಪಡೆ ಎಂದು ಕೈ ಮುಗಿದು ಬನ್ಪುನೆ. ತುಳುನಾಡದಾದ್ಯಂತ ಇನಿ ಅನೇಕ ಜಾಗಲಿಂಚಿನಂಚಿ ಭಾವಪೂರ್ಣವಾಯಿನಂಚಿನ ಸನ್ನಿವೇಶದೊಟ್ಟಿಗೆ ಬದುಕುನಂಚಿನ ಸಮಾಜ ಧರ್ಮದ ಎಟ್ಟೆಡೆ ಬದುಕದನಂಚಿನ ನೆಕ್ಕೆ ರಾಜಕಾರಣದ ನೆಪೊಟ್ಟು ಬೇತೆ ಬೇತೆ ನೆಪೊಟ್ಟು ಪುಲಿಪುಂಟಾಡಿ. ರಾಜಕಾರಣಿನಕ್ಲೆ ನಮ್ಮಡೆ ಓಟುದ ಚೀಟಿ ಬನ್ನಾಗ ಜಾಲ್ದುಂತದ ಅಲ್ಪಾರ್ದೆ ಅಕ್ಲೇನ್ ಪಾತೆರ್ದ ಕಡ ಪುಡ್ಲಿ ಅಕ್ಲೆ ಇಲ್ಲದಲ್ಲ ಈ ಬತ್ತೇರ್ನ ಅಂಡ ಈ ಸಂಸ್ಕೃತಿ ನಾಶ ಆಪುನ್ ನಮ್ಮ ನೆನಪುದಿಲೆ. ಇನಿ ನಂಗೆ ವಿಷ ಬಾರ್ದೆ ನೆನಪುದಿಲೆ. ಬಂದುಲೆ, ಒಗ್ಗಟ್ಟದ ಬಾಲ್ದ, ಪ್ರೀತಿದ ಬಾಲ್ದ. ನನ್ನ ದುಂಬುದ ಎಲ್ಲಿಯ ಪೊಡಿ ಜೋಕ್ಲೆಗೆ ವಿಷನು ಬಾರ್ದು ಬಿತ್ತರಿಸೋನಂಚಿನ ಬೇಲೇನು ಮನ್ಪಡೆ. ಏರು ಸಾಮರಸ್ಯನು ಹಾಲು ಮನ್ಪೆರತು ಏರ ಏರು ಇಂಚಿತ್ತನೊಂಜಿ ವ್ಯವಸ್ಥಿನ ಹಾಲು ಮನ್ಪೆರತು ಏರ ಉಂದೆಕ್ ಮಾತ ದುಂಬುದ ದಿನ ಈ ಮಣ್ಣದ ಜುಮಾದಿ ಬಂಟೇನೆ ಅಕ್ಲೆಗೆ ಉತ್ತರ ಕೊರಡು. ಜುಮಾದಿ ಬಂಟಾಗ ಬೋಡಾಪುನಂಚಿನ ಸಾಮರಸ್ಯ ನಂಗೆ ದಾಯಕ ಬಡ್ಚಿ. ತುಳುನಾಡು ಅನೇಕ ಜನಕುಲು ಬಂತೇರಿ ಒಂದು ಕೋಮು ಸಂಘರ್ಷ, ಕೋಮು ದ್ವೇಷದ ಊರೊಂದು. ಓಲ್ಲ ಮುಲ್ಪ ಕೋಮು ಗಲಭೆ ಆತನ್ನೇ ಇಜ್ಜಿ. ತುಳುನಾಡು ತುಳುನಾಡು ಪೊಲಿಟಿಕಲ್ ವಾರ್, ಈ ರಾಜಕೀಯ ಯುದ್ಧ ನಡೆಸ್ತೇನೆ. ಅನೇಕ ವಾಯಿನ ಸೂಕ್ಷ್ಮಿತವಾಯಿನ ಜಾಗ ಕೋಮು ಗಲಭೆ ನಡೆಸ್ತೇನೆ. ರಾಜಕೀಯ war, political war. ಯಾನು ದಾಯಕಿಂದ ಕೆಂಡ, ಜನಾಂಗ ಜನಾಂಗ ದ್ವೇಷ, ಧರ್ಮ ಧರ್ಮ ದ್ವೇಷ ಅಂದ ಸಾದಿ ಸಾದಿ ಪುನಃ ಬೋಡಿತ್ತಾನೆ, ಇಲ್ಲ ಇಲ್ಲಡೆ ಪೊಕ್ಕುದು ಕಟ್ಪೊಡ್ತಾನೆ, ದೇವಸ್ಥಾನ ಚರ್ಚಿಲ್ ಪೊಡಿಯ ಹೊಡಿತಾನೆ. ಓಲ ಒಂಜಿ ಸಾದಿಯ ಪೋಪನಾಗ, ಬಸ್ ಕಾಪುನಾಗ, ಅಂಗಡಿ ಬಂದು ಮನ್ಪುನಾಗ, ಬರಿ ತುತ್ತುದು ಕುತ್ತುದು ಕೋಮು ಸಂಘರ್ಷ ಪನ್ಪುನಂಚಿನ ಪೋಸ್ಟರ್ ಬಾರ್ದನಂಚಿನ ಸಮಾಜ ಬಂದುಲೈನಿ. ಇನಿ ಕೋಮು ಸಂಘರ್ಷ ಮೂಲು ಓಲ ಹಾಲಾತಜಿ. ಹಾಲಾತಂಡ ಒಂಜಿ ರಾಜಕೀಯ ಪಕ್ಷದ ಕುತಂತ್ರದ ವಿಚಾರಗೂ ಪವಿತ್ರವಾಯಿನಂಚಿನ ಸಮಾಜ ಬಲಿಯಾತನೆ. ಮುಕ್ತ ಜೀವೋಲಿನಿ ರಾಜಕೀಯ ಬೋಡಾದು ತನ್ನ ಏತೋ ಜನ ಇನಿ ಜೈಲು ಸೇರಿನಂಚಿನ ಪರಿಸ್ಥಿತಿ ನಿರ್ಮಾಣ ಆಂಡ್. ಇನಿ ಜೈಲು ಸೇರಿದ ಪಿದಾಯ್ ಬನ್ನಗ ಜೈಲಿಗೆ ಪೋಯಿನ ವಾ ರಾಜಕಾರಣಿಲ ಬರ್ತದೆ. ನಿಕ್ಲೊಂಜಿ ಮನ ಪರಿವರ್ತನೆ ಮನ್ಪುನ ಬೇಲೆ ತುಳುನಾಡು ಆತಜಿ. ಒಂಜಿ ದಿನ ಪೋದು ಆ ಇಲ್ಲಡೆ ಪೋದು ಸಾಂತ್ವನ ಕೊರ್ಪುನ ಬೇಲೆ ಆತಜಿ. ಒರಿ ರಾಜಕಾರಣಿ ಬೋಡದು, ಒಂಜಿ ನಾಲ್ ನಾಯಕರ ನಕ್ಲು ಸಿಟ್ಟಿಯಾರ ಬೋಡದು, ರಾಜಕಾರಣಿ ನಕ್ಲು ನಂಗೆ ಪುಲಿ ಪುಂಟೊಂದುಲ್ಲೇರು ನೆನಪುದಿಲ್ಲ. ಬಂದುಲೆ, ಬಾರಿ ಪೊರ್ಲುಡು ಬದುಕದ ನಮ್ಮ ಇತ್ತನಂಚಿನ ರಾಜಕೀಯ ಪಕ್ಷಲು ನಿಜವಾದ ಎಂಚಿನ ಕೊರಡಿತ್ತನೆ? ಮೂಲಭೂತ ಸಾಮಾಜಿಕ ಸೌಕರ್ಯವನ್ನು ಕೊರ್ಪಣದ ಮುಖಾಂತರ ಮಕ್ಕಳು ಓಟು ಗೆಲ್ಪೊಡಿತ್ತನೆ. ಆಂಡ ತುಳುನಾಡದ ಮಾತ ರಾಜಕಾರಣ ಕ್ಲೈನಿ ಬರೆ ಒಂಜಿ ಮೇಟೆ ಹಿಂದೂ ಮುಸ್ಲಿಂನ ಹಾಕದು, ಗಲಾಟೆ ಮನ್ಪಾದು, ಅಕ್ಲಿನ ಹಿಂದ್ ಮನ್ಪಾದು, ಆ ಪೊರ್ಲದ ಮುಖಾಂತರ ಮೂಲು ಇನಿ ಶಾಸಕರ, ಸಂಸದರ, ಮುಖ್ಯಮಂತ್ರಿಯ ಬುಕ್ಕೊಂಜ ಆದಿತ್ಯರ್ನಂಡ ಜೋಕುಲು ಗೊಬ್ಬು ದಕ್ಕನ್ನ ಗೊಂಬೆದಲ ಕಾಂಡ ತುಳುನಾಡು ಅತನ ಒಂಜಿ ಕೇಟಿಕೇಲಿಜ್ಜಂದಲೆ ಕಾಪುಣ ಬನ್ಪುಣವು ಬೇಜಾರಾತನೆ. ಮಾತೆರೆಗಳ ಒಂಜಿ ಶುದ್ಧವಾಯಿನಂಚಿನ ಮನಸ್ಸನ್ನು ಕೊರಲಿ, ಒಮ್ಮತದ ವಾಯಿನಂಚಿನ ಭಾವನಾತ್ಮಕವಾಯಿನ ಜೀವನವನ್ನು ಕೊರಲಿ. ನಮ್ಮ ಒಟ್ಟಿಗೆ ಬದುಕದು, ಒಟ್ಟಿಗೆ ಬಾಲದು, ಪ್ರೀತಿದು, ಒಂಜೇ ಗುವೆದ ಒಂಜೇ ನೀರು ಪಡೆದು ಬದುಕದ ನಂಚಿನ ಈ ಭೂಮಿದ ದೈವ ದೇವರನ್ನ ನೀರು ಪಡೆದು ಬದುಕದ ನಕಲ್. ನಮ್ಮ ಒಂಜಿ ಮೇಟೆ ಸರಿಯಾಯಿನ ಶಿಕ್ಷಣದ ಕೊರತೆ ಉಂಡು. ಒಂಜಿ ಮೇಟೆ ಇನಿ ದೇವಸ್ಥಾನಗ ಆತನ ಪಲ್ಲಿಗ ಮಸೀದಿಗೆ ಪೋಂಡ ಅವ್ಲ ಇನಿ ಪ್ರಚೋದನಕಾರಿ ಭಾಷಣಲು ಇರೆಗ್ ಇರೆಗ್ ಪೋ ಎಟ್ಟೆಡ್ ಪೋದು ಬನ್ನಗಾಯಿ ಉಗ್ರಡೆ ಪಿದಾಯಿ ಜಪ್ಪನ ಬೇಲೆ ಆತನ ಮನುಷ್ಯನ ಬೇರ್ಪಡಿಸವನಂಚಿನ ಆತನ ಒಂಜಿ ಒಂಜಿ ಪ್ರಚೋದನಕಾರಿ ಭಾಷಣಲೇನ ವಿಚಾರನು ಸಂದೇಶ ನಮ್ಮ ಜೋಕುಲ್ನ ಪರಿಸ್ಥಿತಿ ಎಂಚ ಒಂದು ಇನ್ನಿಲಿ. ಈ ತಲೆಮಾರು ಒಂಜಿ ಐವ ಅಪ್ಪನ 10 ವರ್ಷ ಐವ ಯಾನಿಕೊನ್ನೆ ಈ ಭೂಮಿಡ್ ಬರಡಾಯಿನಂಚಿನ ಜೋಕ್ಲೆಗೆ ನಮ್ಮ 50 ವರ್ಷದ ಪಿರವು, 100 ವರ್ಷದ ಪಿರವು ಹಿರಿಯಾಕಲು ಬಾಲ್ನ ರೀತಿದ ದಿನಕ್ಕಲಿನ ಕಟ್ಟುನ ಜವಾಬ್ದಾರಿ ನಂಕೊಂಡು ಪ್ರತಿ ಊರಿಲ ಸೇರಿದ ಕಟ್ಟಲೆ, ಪ್ರತಿ ಒಂಜಿ ಧರ್ಮವನ್ನ ಪ್ರೀತಲೆ. ಭಾಷಾ ದ್ವೇಷ, ಧರ್ಮ ದ್ವೇಷ, ಮಾನವ ದ್ವೇಷ ಖಂಡಿತ ಮನ್ಪಂದೆ ಸಮಾನಾಂತರವಾದ ಭಾವುಕರಾದ ಒಂಜೆದ್ದೊಂಜಿ ಪ್ರೀತಿಸೊಂದು ಪ್ರೀತಿಸೊಂದು ಪೊಲೆ.